ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 4/1/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ ಮುಖ್ಯವಾಯಿನವು ನೆನಪುದ ಯಾತ್ರೆಯಾದುಂಡು. ನೆನಪುದ ಆಯುಸ್ಸ ಜಾಸ್ತಿ ಆಪುಂಡು, ವಿಕರ್ಮ ವಿನಾಶ ಆಪುಂಡು. ನೆನಪುಡುಪುನಕ್ಲ ಸ್ಥಿತಿ ಪಾತೆರ ನಡತೆ ಮಸ್ತ್ ಫಸ್ಟ್ ಕ್ಲಾಸ್ ಆದುಪ್ಪುಂಡು. ಪ್ರಶ್ನೆ: ನಿಕ್ಲು ಜೋಕುಲೆಗ್ ದೇವತೆಡ್ದಲ ಹೆಚ್ಚ ಖುಷಿ ಇಪ್ಪೊಡುದಾಯಗ್? ಉತ್ತರ: ದೇಪಂಡ ಇತ್ತೆ ನಿಕ್ಲೆಗ್ ಮಸ್ತ್ ಮಲ್ಲ ಲಾಟರಿ ತಿಕ್ಕುದುಂಡು. ಭಗವಂತನೇ ನಿಕ್ಲೆಗ್ ಓದವೆರು. ಸತ್ಯಯುಗೊಟ್ಟು ದೇವತೆಲೆಗ್ ದೇವತೆಲೇ ಓದವೆರು. ಮುಲ್ಪ ಮನುಷ್ಯರು ಮನುಷ್ಯರಿಗೆ ಓದವೆರು. ಆಂಡ ನಿಕುಲು ಆತ್ಮಗು ಸ್ವಯಂ ಪರಮಾತ್ಮನೇ ಓದವೆರು. ನಿಕುಲಿತ್ತೆ ಸ್ವದರ್ಶನ ಚಕ್ರಧಾರಿಯಾದುಲ್ಲರು. ನಿಕುಲೆಡ ಸಂಪೂರ್ಣ ಜ್ಞಾನ ಉಂಡು. ದೇವತೆಲೆಡು ಈ ಜ್ಞಾನ ಒಪ್ಪುಜಿ. ಗೀತೆ: ಲಕ್ಕಲೆ ಪ್ರಿಯತಮೇರೆ ಲಕ್ಕಲೆ, ಪೊಸಯುಗ ಬರ್ರೆಂಡು. ಓಂ ಶಾಂತಿ. ಪೊಸಯುಗೊಟ್ಟು ದೇವಿ ದೇವತೆಲಿರುಪ್ಪೇರು. ಅಕುಲ ಮನುಷ್ಯರೇ ಆದುಲ್ಲೇರು. ಅಕುಲ ಗುಣಕುಲು ದೇವತೆಲ್ ಅಂಚಪ್ಪುನು. ಅಕುಲು ವೈಷ್ಣವರು ಡಬಲ್ ಅಹಿಂಸಕರಾದುಲ್ಲೇರು. ಇತ್ತೆದ ಮನುಷ್ಯರು ಡಬಲ್ ಹಿಂಸಕರಾದುಲ್ಲೇರು. ಪೆಟ್ಟು ಲಡಾಯಿ ಮಲ್ತೊಂದುಪ್ಪೇರು, ಕಾಮ ಕಟಾರಿನ ನಡಪೇರು. ಇಂದಕ್ಕೆ ಮೃತ್ಯುಲೋಕ ಪಂದು ಪನೊಡಾಪುನು. ಮುಲ್ಪ ವಿಕಾರಿ ಮನುಷ್ಯರುಲ್ಲೇರು. ಒಲ್ಪ ದೇವಿ ದೇವತೆಲುಪ್ಪೇರು ಐಕ್ ದೇವಲೋಕ ಪಂದು ಪನೊಡಾಪುನು. ಅಕುಲು ಡಬಲ್ ಅಹಿಂಸಕರಾದುಲ್ಲೇರು. ಅಕುಲ ರಾಜ್ಯ ಇತ್ತಂದು. ಕಲ್ಪದ ಆಯಸ್ಸು ಲಕ್ಷಾಂತರ ವರ್ಷಾದಿತ್ತಂಡು. ಒವ್ವೇ ಪಾತೆರದ ವಿಚಾರಲ ಬರೊಂದಿಜ್ಜಾನು. ಇತ್ತೆತ್ತೆ ಕಲ್ಪದ ಆಯಸ್ಸು ಒಂತೆ ಕಡಿಮೆ ಮಲ್ತೊಂದು ಪೋತೇರು. ಕೆಲವರು 7000 ವರ್ಷಲು ಪಂದು, ನನ ಕೆಲವರು 10,000 ವರ್ಷಲು ಪಂದು ಪನ್ಪೇರು. ನಿಕುಲು ಜೋಕ್ಲೆಗ್ ಇಂದು ಸಹ ತೆರಿದನು. ಬಾಬಾ ಶ್ರೇಷ್ಠ ಅತಿಶ್ರೇಷ್ಠ ಭಗವಂತ ಆದುಲ್ಲೇರು. ಆರ್ನ ಜೋಕ್ಲಾಯಿನ ಇಂಕುಲು ಶಾಂತಿಧಾಮಡುಪ್ಪುವ. ಎಂಕುಲು ಮಾರ್ಗ ತೊಜ್ಪವನಂಚಿನ ಮಾರ್ಗದರ್ಶಕ ಆದುಲ್ಲ. ಈ ಯಾತ್ರೆದ ಬಗ್ಗೆ ಒವ್ವೇ ವರ್ಣನೆ ಇಜ್ಜಿ. ಗೀತೆಡು ಮನ್ಮನಾವ ಪನ್ಪುನ ಅಕ್ಷರ ಉಂಡು. ಆಂಡ ಐತ ಅರ್ಥದಾದ ನಿಕ್ಲಿನ ಆತ್ಮ ಪಂದು ತೇರಿದು ಬಾಬನು ನೆನಪು ಮಲ್ಪುಲೆ ಪನ್ಪುನವು ಏರ್ನ ಬುದ್ಧಿಡ್ಲ ಬರ್ಪುಜಿ. ಏಪ ಬಾಬ ಪತ್ತದು ತೆರಿಪವರು ಅಪಗ ಬುದ್ಧಿಡು ಬರ್ಪುನು. ಈ ಸಮಯಡು ನಿಕ್ಲು ಮನುಷ್ಯರದು ದೇವತೆ ಅಂದುಲ್ಲರು. ಮುಲ್ಪ ಮನುಷ್ಯರುಲ್ಲೇರು. ದೇವತೆಲು ಸತ್ಯಗೊಟ್ಟುಪ್ಪೇರು. ಅವಶ್ಯವಾದ ನಿಕುಲಿತ್ತ ಮನುಷ್ಯರದು ದೇವತೆ ಅಪರು. ನಿಖಲ್ ನಾವು ಇದು ಈಶ್ವರ್ಯ ಮಿಷನ್ ಆದುಂಡು. ನಿರಾಕಾರಿ ಪರಮಾತ್ಮನು ವಾ ಮನುಷ್ಯರ್ಲ ತೆರಿಯುವಂಡ್ರೆ ಸಾಧ್ಯ ಇಜ್ಜಿ. ನಿರಾಕಾರಗ ಕಾರು ಕೈಕುಲು ಒಲ್ಪೊಡ್ದು ಬರ್ತನು. ಕೃಷ್ಣಗ ಕೈಕಾರು ಮಾತಲ ಉಂಡು. ಭಕ್ತಿ ಮಾರ್ಗದ ಏತೊಂಜಿ ಶಾಸ್ತ್ರವನ್ನು ಬರೆತೇರು. ಇತ್ತೆ ನಿಕುಲು ಜೋಕುಲ್ನ ಕೈತಲ್ಲ ಚಿತ್ರಗಳು ಮಸ್ತ್ ಉಂಡು. ಚಿತ್ರದ ಆ ಚಿತ್ರದ ಬಗ್ಗೆ ಎಂಚೆ ತೆರಿಪೋಡು ಬಂದು ನೆನಪುಗು ಬರ್ಪುನು. ದುಂಬು ನಲ್ಲ ಮಸ್ತ್ ಚಿತ್ರಲ ಒಂದು ಪೋಪುನು. ಮಾತೆಡ್ದಲ ಮಿತ್ತು ಆತ್ಮನು ತೋಜಿಪೋಡು. ಅಲ್ಪ ಕೇವಲ ಆತ್ಮನೇ ತೋಜಿದು ಬರ್ಪೇರು. ಐದು ಪಕ್ಕ ಸೂಕ್ಷ್ಮತನ ಐದುಲ ತೀರ್ಥಗ್ ಮನುಷ್ಯ ಲೋಕವನ್ನು ತೋಜಿಪೋಯಿರು. ಮನುಷ್ಯರು ಎಂಚ ಕಡೆಟು ಬತ್ತದು ಕೂಡ ಮಿತ್ತು ಬರ್ಪೇರು ಇಂದೇನು ತೋಜಿಪಾಲೆ. ದಿನ ಪ್ರತಿದಿನ ಹೊಸ ಅನ್ವೇಷಣೆ ಒಂದು ಪೋಪುಂಡು. ಇತ್ತೆ ಏತು ಚಿತ್ರಗಳು ಆತು ಸರ್ವಿಸ್ ಮಲ್ಪೊಡಾಪುಂಡು. ದುಂಬು ಇಂಚಿಂಚಿನ ಚಿತ್ರಗಳು ತಯಾರಾಪುಂಡು. ಒಯ್ದು ಮನುಷ್ಯರು ಬಹು ಮಸ್ತ್ ಬೇಗ ತೆರಿಯೋಣೇರು. ವೃಕ್ಷ ಮಸ್ತ್ ಬೇಗನೆ ವೃದ್ಧಿಯೊಂದು ಪೋಪುಂಡು. ಕಲ್ಪದ ಸುರುಕು ಏರು ವಾ ಪದವಿನ ಪಡೆತಿರೋ ವಾ ಫಲಿತಾಂಶ ಪಿದೈ ಬತ್ತುಂಡೋ ಅವ್ವೇ ಬರ್ಪುಂಡು. ಕಡೆಟು ಬರ್ಪುನಕುಲು ಮಾಳೆದ ಮನಿಯಾದ ಪುಜೇರು ಪಂದತ್ತು ಅಕುಲ್ಲ ಆಪೇರು. ನವಧ ಭಕ್ತೇರು ರಾತ್ರಿ ಪಗಿಲು ಭಕ್ತಿರು ಮಲ್ತೊಂದುಪ್ಪೇರು. ಅಪಗ ಅಕಲಿಗೆ ಸಾಕ್ಷಾತ್ಕಾರ ಆಪುಂಡು. ಅಂಚನೆ ಮುಲ್ಪಲ ಸಹ ಅಂಚಿನಕುಲು ದುಂಬು ಬರ್ಪೇರು. ರಾತ್ರಿ ಪಗಿಲು ಪರಿಶ್ರಮ ಮಲ್ತದು ಪತ್ತಿ ತೇರದ ಪಾವನ ಆಪೇರು. ಮಾತೆರೆಗ್ಲ ಅವಕಾಶ ಉಂಡು. ಕಡೆಟು ಏರ್ಲ ಒರಿಯರ ಬಲ್ಲಿ ನಾಟಕನ ಇಂಚೆ ಮಲ್ತದನು. ಏರ್ಲ ವಂಚಿತ ಆದುಪ್ಪುಜೇರು. ಮಾತ ಕಡೆ ಸಂದೇಶ ಕೊರಡಾಪುನು. ಶಾಸ್ತ್ರಡುಂಡು ಒರಿ ಮಾತ್ರನೇ ಒರಿದು ಬುಡ್ಪೇರು. ಅಕುಲು ದೂರ ಕೊರಿಯರಿಂದು ದುಂಬು ಈ ಚಿತ್ರಳು ಪತ್ರಿಕೆಡ್ಲ ಪಾಡ್ದನು. ನಿಕ್ಲೆಗ್ಲ ನಿಮಂತ್ರಣ ತಿಕ್ಕೊಂದುಪ್ಪುಂಡು. ಬಾಬಾ ಬೈದ್ಯರು ಪನ್ಪುನ ಮಾತೆರೆಗ್ಲ ಅರ್ಥ ಆದುಪ್ಪುಂಡು. ಏಪ ಪೂರ್ಣ ನಿಶ್ಚಯ ಆದುಪ್ಪುಂಡು ಅಪಗ ಬಲ್ತೊಂದು ಬರ್ಪೇರು. ಪ್ರಸಿದ್ಧ ಆವೊಂದುಪ್ಪುಂಡು. ಹೊಸ ಸತ್ಯಯುಗಕ್ಕೂ ನವಯುಗ ಪಂದು ಪರೋಡಾಪುಂಡು. ನವಯುಗ ಪನ್ಪುನ ಪುದರ್ದ ಪತ್ರಿಕೆ ಉಂಡು. ಅಂಚನೆ ನವ ದೆಹಲಿ ಪಂದು ಪನ್ಪೇರು. ಆಂಡ ಹೊಸ ದೆಹಲಿ ಪುನಗ ಈ ಪರತ್ ಕೋಟೆಲು ಕೊಳಕು ಇತ್ಯಾದಿ ರುಪ್ಪುಜಿ. ಇತ್ಯಂತು ಪ್ರತಿಯೊಂಜಿ ವಸ್ತು ಅಂಕುಡೊಂಕಾದು ಬಿಡ್ತುಂಡು. ಸತ್ಯಯುಗೊಟ್ಟು ಮಾತ ತತ್ವಲು ಆರ್ಡರ್ಡುಪ್ಪುಂಡು. ಮುಲ್ಪಂತು ಐನು ತತ್ವಲ ತಮೋ ಪ್ರಧಾನ ಆದುಂಡು. ಅಲ್ಪ ಮಾತಲ ಸತೋ ಪ್ರಧಾನ ಆದುಪ್ಪುಂಡು. ಆಯ್ನೆಡ್ದವರ ಪ್ರತಿಯೊಂಜಿ ತತ್ವರ್ದು ಸುಖ ತಿಕ್ಕುಂಡು. ದುಃಖದ ಪುದರ್ಲ ಉಪ್ಪುಜಿ. ಐತ ಪುದರೆ ಆದುಂಡು ಸ್ವರ್ಗ. ಇನ್ನು ಮಾತ ಪಾತ್ರನು ನಿಕ್ಲಿತ್ತೆ ತೆರಿಯೊಂದರು. ಅವಶ್ಯವಾದ ಎಂಕುಲಿತ್ತೆ ತಮೋ ಪ್ರಧಾನ ಆದು ಬುಡ್ತ ಸತೋ ಪ್ರಧಾನ ಆಯರಗಾದು ಪುರುಷಾರ್ಥ ಮಲ್ತದು ಗುರಿನು ಮುಟ್ಟೊಂದುಲ್ಲ. ಬೊಕ್ಕ ಮಾತೆರ್ಲ ಅಂಧಕಾರಡುಲ್ಲೆರ್. ಎಂಕುಲು ಬೊಲ್ಪುಡುಲ್ಲ, ಎಂಕುಲು ಮಿತ್ತ್ ಪೋವೊಂದುಲ್ಲ, ಬೊಕ್ಕ ಮಾತೆರ್ಲ ತಿರ್ತ್ ಜತ್ತೊಂದುಲ್ಲೆರ್. ಇಂದು ಮಾತ ವಿಚಾರ ಸಾಗರ ಮಂಥನೊನು ನಿಕುಲು ಜೋಕುಲೇ ಮಲ್ಪೊಡಾಪುಂಡು. ಶಿವಬಾಬಾ ಕಲ್ಪಾದ್ ಕೊರ್ಪುನಂಚಿನಾರಾದುಲ್ಲೆರ್. ಆರಂತೂ ಮಂಥನ ಮಲ್ಪುಜೆರ್. ಈ ಬ್ರಹ್ಮ ಬಾಬಾ ಜ್ಞಾನ ಮಂಥನ ಮಲ್ಪೊಡಾಪುಂಡು. ನಿಕುಲು ಮಾತೆರ್ಲ ವಿಚಾರ ಸಾಗರ ಮಂಥನ ಮಲ್ತುದು ತೆರಿಪಾವರು. ಕೆಲವರೆಗಂತೂ ಮಂಥನ ನಡಪುನನೇ ಇಜ್ಜಿ. ಪರತ್ ಪ್ರಪಂಚನೇ ನೆನಪುಗು ಬರ್ಪುಂಡು. ಬಾಬಾ ತೆರಿಪಾವೆರ್, ಪರತ್ ಪ್ರಪಂಚನು ಒರನೆ ಮರೆತು ಪೋಲೆ. ಆಂಡ ಬಾಬಾಗ್ ಗೊತ್ತುಂಡು ನಂಬರ್ ವಾರ್ ಪುರುಷಾರ್ಥದ ಅನುಸಾರ ರಾಜಧಾನಿ ಸ್ಥಾಪನೆ ಆವೊಂದುಂಡು. ಬಾಬಾ ತೆರಿಪಾವೆರ್, ಯಾನ್ ಬತ್ತುದು ರಾಜಧಾನಿನ ಸ್ಥಾಪನೆ ಮಲ್ತುದು ಮಾತೆರ್ನಲ ಪಿರ ತಿರುಗು ಲೆತೊಂದು ಪೋಪೆ. ಅಕುಲಂತೂ ತಮ್ಮ ತಮ್ಮ ಧರ್ಮ ಸ್ಥಾಪನೆ ಮಲ್ಪೆರು. ಅಕಲ್ನ ಪಿರವಡು ಅಕಲ್ನ ಧರ್ಮದಕುಲು ಬರೊಂದುಪ್ಪೆರು. ಅಕುಲು ದಾನೆ ಮಹಿಮೆ ಮಲ್ಪೆರು. ಮಹಿಮೆ ನಿಕಲ್ನ ಆದುಂಡು. ಆದಿ ಸನಾತನ ದೇವಿ ದೇವತಾ ಧರ್ಮನೇ ಹೀರೋ ಹೀರೋಯಿನ್ ಪಂದ್ ಪನೊಡಾಪುಂಡು. ಪಂಡ ವಜ್ರ ಸಮಾನ ಜನ್ಮ ಬೊಕ್ಕ ಕವಡೆಯಂಚಿನ ಜನ್ಮ ಪಂದ್ ನಿಜವಾದ ಗಾಯನ ಉಂಡು. ಪಂಡ ನಿಕಲೆಗಾದ ಗಾಯನ ಉಂಡು. ಐರ್ದವರ ನಿಕುಲು ಕಡೆಟ್ ಮಿತ್ತುರ್ದು ಜತುದು ಬತ್ತು ಬುಡ್ಪರು. ಐರ್ದೊಕ್ಕ ಈ ಸಮಯಡು ನಿಕುಲು ಜೋಕುಲೆಗ್ ದೇವತೆರ್ದಲ ಹೆಚ್ಚು ಖುಷಿ ಇಪ್ಪುಂಡು. ದೇಪಂಡ ನಿಕಲೆಗ್ ಲಾಟರಿ ತಿಕ್ಕುದುಂಡು. ಇತ್ತೆ ನಿಕಲೆಗ್ ಭಗವಂತೆ ಓದವೆರು. ಅವಲ್ಪಂತೂ ದೇವತೆಲು ದೇವತೆಲೆಗ್ ಓದವೆರು. ಮುಲ್ಪ ಮನುಷ್ಯರಿಗೆ ಮನುಷ್ಯರೇ ಓದವೆರು. ಅಂಚನೆ ನಿಕುಲು ಆತ್ಮಗು ಪರಮಪಿತ ಪರಮಾತ್ಮನೇ ಓದವೆರು. ಅಂತರಾಂಡತ್ತೆ ನಿಕುಲು ಬ್ರಾಹ್ಮಣರು ರಾಮರಾಜ್ಯ ಅಂಚನೆ ರಾವಣ ರಾಜ್ಯನು ತೆರಿಯೊಂದರು. ನಿಕುಲಿತ ಏತು ಶ್ರೀಮತದ ಲೆಕ್ಕ ನಡಪರು ಆತು ಶ್ರೇಷ್ಠ ಪದವಿಯನ್ನು ಪಡೆಪರು. ಅಜ್ಞಾನ ಕಾಲೋಡು ಎಂಚಿನ ಮಲ್ತರ್ಡಲ ಸಹ ಉಲ್ಟಾಪುಂಡು. ಬಾಲ್ಯಡು ಬುದ್ಧಿ ಬೆಳವಣಿಗೆ ಆದುಪ್ಪುಜಿ. ಐರ್ದ್ ಬೊಕ್ಕ ಬುದ್ಧಿ ಪ್ರೌಢ ಆಪುಂಡು. 14 17 ವರ್ಷದ್ದು ಬೊಕ್ಕ ನಿಶ್ಚಿತಾರ್ಥ ಆಪುಂಡು. ಇತ್ತೆತ್ತಂತೂ ಮಸ್ತ್ ಕೊಳಕಾದುಂಡು. ಜಕೆರಡುಪ್ಪುನ ಜೋಕ್ಲೆಗ್ಲ ನಿಶ್ಚಿತಾರ್ಥ ಮಲ್ತು ಬುಡ್ಪೆರು. ಐರ್ದ್ ಬೊಕ್ಕ ಕೊರ್ದು ದೆತೊನುನೇನು ಸುರು ಮಲ್ತು ಬುಡ್ಪೆರು. ಸತ್ಯೋಗಟು ಮದುಮೆ ಸಹ ಏತು ರಾಯಲಾದುಪ್ಪುಂಡು. ನಿಕುಲು ಮಾತೆಲ್ಲ ಸಾಕ್ಷಾತ್ಕಾರಡು ತೂತಾರು. ಏತು ದುಂಬು ಪೋಂದು ಪೋಪರೋ ನಿಕುಲು ಮಾತೆಲ್ಲ ಸಾಕ್ಷಾತ್ಕಾರ ಮಲ್ಪರು. ಎಡ್ಡೆ ಫಸ್ಟ್ ಕ್ಲಾಸ್ ಯೋಗಿ ಜೋಕುಲ್ನ ಆಯಸ್ಸು ಹೆಚ್ಚೊಂದು ಪೋಪುಂಡು. ಬಾಬಾ ತೆರಿಪೇರು ಯೋಗಡ್ದು ತಮ್ಮ ಆಯಸ್ಸನ್ನು ಜಾಸ್ತಿ ಮಲ್ತೊಲ್ಲೆ. ಎಂಕ್ಲು ಯೋಗಡು ಮಸ್ತ್ ಪಿರ ಒಯ್ದ ನೆನಪುಪ್ಪೆರೆ ಮಸ್ತ್ ತರೆ ಹಾಲಾವೊಂದುಂಡು. ಇತ್ತುಂಡಲ ಉಪ್ಪೆರೆ ಆಪುಜಿ. ಪಂಡ ನೆನಪುಡುಪ್ಪೆರೆ ತರೆ ಹಾಲು ಮಲ್ತುಂಡಲ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಪದೇ ಪದೇ ಮರೆತು ಪೋಪುಂಡು ಪಂದು ಜೋಕುಲು ತೆರಿಯುನೇರು. ವಾಸ್ತವಡು ಮುಲ್ಪ ಉಪ್ಪುನಕಲ ಚಾರ್ಟ್ ಮಸ್ತ್ ಎಡ್ಡೆ ಉಪ್ಪುಂಡು. ಪಿದೈಡು ಅಂತೂ ಉದ್ಯೋಗ ವ್ಯವಹಾರದ ಜಂಜಾಟಡುಪ್ಪೆರು. ಬಾಬಾನ ನೆನಪು ಮಲ್ತೊಂದು ಮಲ್ತೊಂದು ಮುಲ್ಪನೆ ನಿಕುಲು ಸತೋ ಪ್ರಧಾನ ಆದುಪ್ಪೊಡಾಪುಂಡು. ಕಡೆ ಪಕ್ಷ ಭೋಜನ ತಯಾರು ಮಲ್ತೊಂದು ಕೆಲಸ ಕಾರ್ಯಡು ಮಲ್ತೊಂದು ಎನ್ಮ ಗಂಟೆ ಅಂಡಲ ಏನನ್ನು ನೆನಪು ಮಲ್ಪುಲೆ. ಅಪಗ ಅಂತ್ಯಡು ಕರ್ಮಾತೀತ ಸ್ಥಿತಿ ಆಪುಂಡು. ಯಾನ 6 ಗಂಟೆ 8 ಗಂಟೆಲು ಯೋಗಡುಪ್ಪೆ ಪಂದು ಎರಾಂಡಲ ಪಂಡೆರಡ ಐನ್ ಬಾಬಾ ಉಪ್ಪುಜೆರು. ಮಸ್ತ್ ಜನಕು ಸಂಕೋಚ ಆದ್ ಚಾರ್ಟ್ ಬರೆಪುಜೆರು. ಅರ್ಧ ಗಂಟೆಲ ನೆನಪು ಉಪ್ಪುಜೆರು. ಮುರುಳಿನ ಕೇನುನವು ಯೋಗಜ್ಜಿ. ಇಂದು ಕೇವಲ ಧನ ಸಂಪಾದನೆ ಅಂಡ್. ನೆನಪುಡುಪ್ಪುನಗ ಕೇನುನೆ ಉಂತುದು ಪೋಪುಂಡು. ಕೆಲವು ಜೋಕ್ಲು ಬಾಬಾ ಎಂಕ್ಲು ನೆನಪಡಿತದು ಮುರುಳಿ ಕೇಂಡ ಪಂದು ಬರೆಪೆರು. ಆಂಡ ಇಂದು ನೆನಪಾದಿಜ್ಜಿ. ಬಾಬಾನೆ ಪಂಡ ಬ್ರಹ್ಮ ಸ್ವಯಂ ಪನ್ಪೆರು. ಯಾನು ಪದೇ ಪದೇ ಮರೆತು ಪೋಪೆ. ನೆನಪುಡು ಭೋಜನ ಮಲ್ಪೆರೆ ಕುಲ್ವೆ. ಬಾಬಾ ಈರಂತು ಅಭೋಕ್ತ ಆದುಲ್ಲೆರು. ನಿಕುಲ್ಲ ತಿನ್ಪರು. ಯಾನ್ ತಿನ್ಪೆ ಪಂದು ಎಂಚ ಯಾನ್ ಪನಡು. ಕೆಲ ಕೆಲವು ಪಾತೆರಡು ಬಾಬಾ ಜೊತೆ ಉಲ್ಲೆರು ಪಂದು ಪನ್ಪೆ. ಮುಖ್ಯವಾಯಿ ನಾವು ನೆನಪುದ ಯಾತ್ರೆ ಆದುಂಡು. ಮುರಳಿದ ಸಬ್ಜೆಕ್ಟ್ ಸಂಪೂರ್ಣ ಬೇತೆ ಆದುಂಡು. ನೆನಪುರ್ದೆ ಪವಿತ್ರ ಆದುಪ್ಪರು. ಆಯಸ್ಸು ಜಾಸ್ತಿ ಆಪುಂಡು. ಬಾಕಿ ಮುರಳಿನ ಕೇನ್ ತಕ್ಷಣ ಶಿವಬಾಬಾ ಬೇರಡೊಲ್ಲೆರತ್ತೆ ಆಯ್ನೇರ್ದವರ ಮುರಳಿ ಕೇನು ನೇರ್ದವರ ವಿಕರ್ಮ ವಿನಾಶ ಅಂದ್ ಪಂದತ್ತು. ಪರಿಶ್ರಮ ಉಂಡು. ಬಾಬಾ ಗೊತ್ತುಂಡು ಮಸ್ತ್ ಜನ ಜೋಕುಲು ನೆನಪೆ ಮಲ್ಪುಜೆರು. ನೆನಪುಡು ಉಪ್ಪುನಕಲ್ನ ಸ್ಥಿತಿ ಪಾತೆರ ನಡವಳಿಕೆ ಸಂಪೂರ್ಣ ಭಿನ್ನ ಆದುಂಡು. ನೆನಪುರ್ದೆ ಸತೋ ಪ್ರಧಾನ ಆದುಪ್ಪರು. ಆಂಡ ಮಾಯೆ ಒರನೆ ಮಂದ ಬುದ್ಧಿಯಾದ್ ಮಲ್ತು ಬುಡ್ಪುಂಡು. ಮಸ್ತ್ ಜನಕು ಕಾಯಿಲೆ ಪಿದೈ ಬರ್ಪುಂಡು. ಸುರುಕು ವಾ ಮೋಹಲ ಇಜ್ಜಂಡೋ ಅವು ಸಹ ಹೆಚ್ಚಾದ್ ಪಿದೈ ಬರ್ಪುಂಡು. ಕುಡಾತ್ ತಿಕ್ಕುದು ಪಾಡುವೆರು ಬೂರುವೆರು. ಇಂದು ಮಸ್ತ್ ಪರಿಶ್ರಮದ ಕೆಲಸವಾದುಂಡು. ಮುರಳಿ ಕೇನುನೇ ಬೇತೆ ಸಬ್ಜೆಕ್ಟ್ ಆದುಂಡು. ಇಂದು ಕೇವಲ ಧನ ಸಂಪಾದನೆ ಪಾತೆರಾದುಂಡು. ಇಂದೆಟ್ ಆಯುಸ್ಸು ಜಾಸ್ತಿ ಆದುಪ್ಪುಜಿ. ಪಾವನ ಆಪುಜೆರು. ವಿಕರ್ಮ ವಿನಾಶ ಆಪುಜಿ. ಮುರುಳಿನಂತೂ ಮಸ್ತ್ ಜನ ಕೇನುವೆರು. ಕುಡ ಪೋದು ವಿಕಾರಡು ಬೂರೊಂದುಪ್ಪೆರು. ಸತ್ಯನು ತೆರಿಪೋಜೆರು. ಬಾಬಾ ಪನ್ಪೆರು ಪವಿತ್ರ ಆದ್ ಇಜ್ಜಂದಿತ್ತಂಡ ಇಡೆಗ್ ದಾಯೆಗ್ ಬರ್ಪರು ಪಂದು. ಬಾಬಾ ಯಾನ್ ಅಜಮಿಲ ಆದುಲ್ಲೆ. ಮುಲ್ಪ ಬನ್ನಗನೆ ಪಾವನ ಆಪೆ. ಮುಲ್ಪ ಬರ್ಪುನೇರ್ದವರ ಒಂತೆ ಸುಧಾರಣೆ ಆಪುಂಡು. ಇಜ್ಜಂದಿತ್ತಂಡ ಒಲ್ಪ ಓಪುನಿ. ಮಾರ್ಗ ಅಂತೂ ಇಂದುವೇ ಆದುಂಡು ಪಂದು ಪಂಡ ಸುರು ಮಲ್ಪೆರ್. ಇಂಚಿಂಚಿನಕುಲು ಬರ್ಪೆರ್. ಒಂಜತ್ತ್ ಒಂಜಿ ಸಮಯಡ್ ಅಕಲೆಗ್ ಬಾಣ ನಾಟುಂಡು. ಬಾಬಾ ಇಡೆಗಾದೇ ಪನ್ಪೆರ್. ಮುಲ್ಪ ಏರ್ಲ ಅಪವಿತ್ರರು ಬರ್ರೆ ಬಲ್ಲಿ. ಇಂದಂತೂ ಇಂದ್ರ ಸಭೆಯಾದುಂಡು. ಇಡೆ ಮುಟ್ಟಲ ಬತ್ತುದು ಬುಡೊಂದಿತ್ತೆರ್ ಆಂಡ ಒಂಜಿ ದಿನ ಇಂದೆನ್ಲಾ ಕಾಯ್ದೆ ಮಲ್ಪೊಡಾಪುಂಡು. ಓಡೆ ಮುಟ್ಟ ಪಕ್ಕಾ ಆದುಪ್ಪುಜೆರೋ ಅಡೆ ಮುಟ್ಟ ಪ್ರವೇಶ ಇಜ್ಜಿ. ಇಂದೆರ್ದ್ ತೆರಿಯೊನುವೆರ್ ಇಂದು ಇಂಚಿನ ಸಂಸ್ಥೆಯಾದುಂಡು ಅಪವಿತ್ರರು ಉಲಾಯಿಗ್ ಪೋಯೆರೆ ಸಾಧ್ಯ ಇಜ್ಜಿ. ಇಂದು ಏರ್ನ ಸಭೆಯಾದುಂಡು ಪನ್ಪುನೆನ್ ನಿಕುಲು ತೆರಿಯೊಂದರ್. ಪಂಡ ಎಂಕುಲು ಭಗವಂತೆ ಈಶ್ವರ ಸೋಮನಾಥ ಬಬುಲ್ನಾಥ ನ ಕೈತಲ್ ಕುಲ್ದ. ಅಕುಲೇ ಪಾವನ ಆದ್ ಮಲ್ಪುನಾರಾದುಲ್ಲೆರ್. ಇತ್ತೆ ಕಡೇಟ್ ಮಸ್ತ್ ಜನ ಬತ್ತ್ ಬುಡ್ಪೆರ್. ಅಪಗ ಏರ್ಲ ಮುಲ್ಪ ತೊಂದರೆ ಕೊರ್ರೆ ಸಾಧ್ಯ ಇಜ್ಜಿ. ಏರ್ ಈ ಧರ್ಮದಕುಲಾದುಪ್ಪೆರೋ ಅಕುಲು ಬತ್ತುದು ಬುಡ್ಪೆರ್. ಆರ್ಯ ಸಮಾಜಿಲು ಹಿಂದೂ ಆದುಲ್ಲೆರ್ ಕೇವಲ ಮಠ ಪಂಥನ್ ಬೇತೆ ಮಲ್ತ್ ಬುಡ್ತೆರ್. ದೇವತೆಲು ಇಪ್ಪುನವು ಸತ್ಯಯುಗಟ್. ಮುಲ್ಪ ಮಾತೆರ್ಲಾ ಹಿಂದೂಲು ಉಲ್ಲೆರ್. ವಾಸ್ತವಡ್ ಹಿಂದೂ ಪನ್ಪುನ ಧರ್ಮ ಇಜ್ಜಿ. ಈ ಹಿಂದೂಸ್ಥಾನ ಪನ್ಪುನವು ದೇಶದ ಪುದರಾದುಂಡು. ನಿಕುಲು ಜೋಕುಲು ಲಕ್ಕೊಂದು, ಕುಲ್ಲೊಂದು, ನಡತೊಂದು ಸ್ವದರ್ಶನ ಚಕ್ರಧಾರಿಯಾದುಪ್ಪೊಡಾಪುಂಡು. ವಿದ್ಯಾರ್ಥಿಲೆಗ್ ವಿದ್ಯಾಭ್ಯಾಸ ನೆನಪುಪ್ಪೊಡಾತೆ. ಇಡೀ ಚಕ್ರ ಬುದ್ಧಿಡುಂಡು. ದೇವತೆಲು ಬೊಕ್ಕ ನಿಕ್ಲೆಡ ಒಂತೆ ಅಂತರ ಒರಿದು ಪೋತುಂಡು. ಪಕ್ಕಾ ಸ್ವದರ್ಶನ ಚಕ್ರಧಾರಿಯಾದ್ ಬುಡ್ಯರ್ಡ ಕುಡ ವಿಷ್ಣು ಕುಲತಕುಲಾದ್ ಬುಡ್ಪರ್. ಎಂಕುಲು ಈ ರೀತಿಯಾದುಲ್ಲ ಪಂಡ್ದ್ ನಿಕುಲು ತೆರಿಯೊಂದರ್. ಆ ದೇವತೆಲು ಸಂಪೂರ್ಣ ಆದುಲ್ಲೆರ್. ಏಪ ನಿಕಲ್ನವು ಕರ್ಮಾತೀತ ಸ್ಥಿತಿ ಆಪುಂಡೋ ಅಪಗ ನಿಕುಲು ಸಂಪೂರ್ಣ ಆಪರ್. ಶಿವಬಾಬಾ ನಿಕುಲೆನ್ ಸ್ವದರ್ಶನ ಚಕ್ರಧಾರಿಯಾದ್ ಮಲ್ಪುವೆರ್. ಅಕ್ಲೆಡ ಜ್ಞಾನ ಉಂಡತೆ. ಅಕುಲು ನಿಕುಲೆನ್ ಮಲ್ಪುನಕುಲಾದುಲ್ಲೆರ್. ನಿಕುಲು ಆಪುನಕುಲಾದುಲ್ಲರ್. ಬ್ರಾಹ್ಮಣ ಆದ್ ಐಡ್ದೊಕ್ಕ ದೇವತೆ ಆಪರ್. ಇತ್ತೆ ಈ ಅಲಂಕಾರನು ನಿಕಲೆಗ್ ಎಂಚ ಕೊರ್ಪುನವು. ಇಂದೆನ್ಲ ಇತ್ತೆ ನಿಕುಲು ಪುರುಷಾರ್ಥಿ ಆದುಲ್ಲರ್. ಐಡ್ದ್ ಬೊಕ್ಕ ನಿಕುಲೇ ವಿಷ್ಣುದ ಕುಲತಕುಲಾದುಪ್ಪರ್. ಸತ್ಯಯುಗ ವೈಷ್ಣವ ಕುಲ ಉಂಡತೆ. ಐಡ್ದವರ ಈ ರೀತಿ ಆವೊಡಾಪುಂಡು. ನಿಕುಲು ಮಸ್ತ್ ಮಧುರವಾದುಪ್ಪೊಡಾಪುಂಡು. ಅಂಚಿಂಚಿನ ಶಬ್ದನು ಪಾತೆರೊನೆರ್ದಲ ಮನ್ಪಂದೆಪ್ಪುನವು ಎಡ್ಡೆ. ಒಂಜಿ ದೃಷ್ಟಾಂತ ಉಂಡು. ರಡ್ಡ್ ಜನ ಹಾಕೊಂದುಲ್ಲೆರ್ ಸನ್ಯಾಸಿ ಪಂಡೆ ಬಾಯಿಡ್ ಉಂಗುರೊನು ಪಾಡೊನ್ಲೆ ಪಂದ್ ದೆಪ್ಪೆರೆ ಬಲ್ಲಿ. ಇಂದೆರ್ದ್ ಪ್ರತ್ಯುತ್ತರ ಕೊರ್ಪುಜೆರ್. ಐನ್ ವಿಕಾರನ್ ಗೆಂದುನವು ಚಿಕ್ಕಮ್ಮನ ಇಲ್ಲದಲಕತ್ತ್. ಕೆಲವೆರಂತೂ ತಮ್ಮ ಅನುಭವನ್ ತೆರಿಪಾವೆರ್. ಎಂಕ್ಲೆಡ ಮಸ್ತ್ ಕೋಪ ಇತ್ತುಂಡು. ಇತ್ತೆ ಮಸ್ತ್ ಕಡಿಮೆ ಆದ್ ಬುಡ್ತುಂಡು. ಮಸ್ತ್ ಮಧುರ ಆದುಪ್ಪೊಡಾಪುಂಡು. ಕೋಡೆ ತಾನೆ ನಿಕುಲು ಈ ದೇವತೆಲು ಗುಣನು ಪಣೊಂದಿತ್ತರ್. ಇನಿ ಎಂಕುಲೇ ಈ ರೀತಿಯಾವೊಂದುಲ್ಲ. ನಿಕುಲಿತ್ತೆ ತೆರಿಯೊಂದರ್ ನಂಬರ್ ವಾರ್ ಆಪುನಕುಲು ಏರ್ ಸರ್ವಿಸ್ ಮಲ್ಪೆರೋ ಅವಶ್ಯವಾದ್ ಬಾಬಾ ಅಕಲ್ನ ಪುದರ್ನ್ ದೆತ್ತುಪೆರ್. ಮಾರ್ಗನ್ ತೆರಿಪಾವೊಡು. ಎಂಕುಲ ಸಹ ಸುರುಕು ಎಂಚಿನಲ ತೆರಿಯೊಂದಿಜ್ಜಂಡ್. ಇತ್ತೆ ಏತೊಂಜಿ ಜ್ಞಾನ ತಿಕ್ಕುದುಂಡು. ಏರ್ ಎಡ್ಡೆ ಧಾರಣೆ ಮಲ್ಪುಜೆರೋ ಅಕಲ್ನ ರಿಪೋರ್ಟ್ ಬರ್ಪುಂಡು. ಬಾಬಾ ಮೊಕುಲಂತೂ ಮಸ್ತ್ ಕೋಪ ಉಂಡು. ಬಾಬಾ ತೆರಿಪಾವೆರ್ ಮೊಕುಲು ಆತ್ಮಿಕ ಸೇವೆ ಮಲ್ಪರ ಆವಂದಿತ್ತಂಡ ಸ್ಥೂಲ ಸೇವೆನಂಡಲ ಮಲ್ಪಡು. ಬಾಬಾನ ನೆನಪುಡಿತ್ತುದು ಸರ್ವಿಸ್ ಮಲ್ಪುನವು ಆಹೋ ಸೌಭಾಗ್ಯವಾದುಂಡು. ಒರಿ ನನೊರಿಯಗ್ ನೆನಪು ಕನವೊಂದು ಉಪ್ಪುಲೆ. ನೆನಪುರ್ದು ಮಸ್ತ್ ಬಲ ತಿಕ್ಕುಂಡು. ನೆನಪು ಮಲ್ಪುನಕುಲು ಚಾರ್ಟ್ ದಿಯೋಡು. ಚಾರ್ಟ್ ತೆರಿಪಾವೊಡಾಪುಂಡು. ಪ್ರತಿಯೊರಿಯಗ್ಲ ಬಾಬಾ ಎಚ್ಚರಿಕೆಯನ್ನು ಕೊರೊಂದುಲ್ಲೆರ್. ವಿಶ್ವಡ್ ಶಾಂತಿನ್ ಮಸ್ತ್ ನಟೊಂದುಲ್ಲೆರ್. ಅವಶ್ಯವಾದ್ ಒಂಜಿ ಸಮಯಡ್ ವಿಶ್ವಡ್ ಶಾಂತಿ ಇತ್ತುಂಡು. ಸತ್ಯಯುಗಟ್ ಅಶಾಂತಿ ದ ಒವ್ವೆ ಪಾತೆರಜ್ಜಂಡು. ಮಧುರ ಬಾಬನ ಮಧುರ ಜೋಕುಲು ಇಡೀ ವಿಶ್ವನು ಮಧುರವಾದ್ ಮಲ್ಪುವೆರ್. ಇತ್ತೆ ಮಧುರತೆ ಒಲ್ಪ ಉಂಡು. ಇತ್ತೆ ಅಂತೂ ಒಲ್ಪ ತೂಂಡಲ ಮೃತ್ಯುವೇ ಮೃತ್ಯು ಉಂಡು. ಈ ಆಟ ಮಸ್ತ್ ಸರಿ ಆತುಂಡು. ಬೊಕ್ಕ ಆವಂದೇ ಉಪ್ಪುಂಡು. ಅಂತ್ಯ ಆಯೆರೆ ಸಾಧ್ಯ ಇಜ್ಜಿ. ಚಕ್ರ ತಿರ್ಗೊಂದುಪ್ಪುಂಡು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ವಿಕರ್ಮ ವಿನಾಶ ಮಲ್ಪೆರೆ ಬೊಕ್ಕ ಆಯಸ್ಸುನು ಜಾಸ್ತಿ ಮಲ್ತೊಂಡ್ರೆ ನೆನಪುದ ಯಾತ್ರೆಡ್ ಅವಶ್ಯವಾದ್ ಉಪ್ಪೊಡಾಪುಂಡು. ನೆನಪುರ್ದೆ ಪಾವನ ಆದುಪ್ಪರು. ಆಯ್ನೆರ್ದವರ ಕಡೆ ಪಕ್ಷ ಎಣ್ಮ ಗಂಟೆ ನೆನಪುದ ಚಾರ್ಟ್ ಮಲ್ಪೊಡಾಪುಂಡು. ದೇವತೆಲ್ನ ಸಮಾನ ಮಧುರ ಆದುಪ್ಪೊಡಾಪುಂಡು. ಅಂಚಿಂಚಿನ ಶಬ್ದದ ಪಾತ್ರಗಳು ಬದಲಾದ ಪಾತೆರಂದೆಪ್ಪುನವು ಎಡ್ಡೆವು. ಆತ್ಮಿಕ ಅಂಚನೆ ಸ್ಥೂಲ ಸೇವೆ ಮಲ್ತೊಂದು ಬಾಬನ ನೆನಪುಡಿತ್ತರಡ ಆಹೋ ಸೌಭಾಗ್ಯ. ವರದಾನ ಸೇವೆಡಿತ್ತೊಂದು ಕರ್ಮಾತೀತ ಸ್ಥಿತಿದ ಅನುಭವ ಮಲ್ಪುನಂಚಿನ ತಪಸ್ವಿ ಮೂರ್ತಿ ಭವ. ಸಮಯ ಕಡಿಮೆ ಉಂಡು ಬೊಕ್ಕ ಸೇವೆ ನಲ್ಲ ಮಸ್ತ್ ಉಂಡು. ಸೇವೆಡೆ ಮಾಯೆ ಬರ್ರೆ ಆಸ್ಪದ ಉಪ್ಪುಂಡು. ಸೇವೆಡೆ ಸ್ವಭಾವ ಸಂಬಂಧದ ವಿಸ್ತಾರ ಆದುಪ್ಪುಂಡು. ಸ್ವಾರ್ಥಲ ಸಹ ಸಮಾವೇಶ ಆದುಪ್ಪುಂಡು. ಐಟ್ ಎಂಚಿನಾಂಡಲ ಒಂತೆ ಬ್ಯಾಲೆನ್ಸ್ ಕಡಿಮೆ ಆಂಡಲ ಮಾಯೆ ಪೊಸ ಪೊಸ ರೂಪ ಧಾರಣೆ ಮಲ್ತು ಬರ್ಪುಂಡು. ಆಯ್ನೆರ್ದವರ ಸೇವೆ ಬೊಕ್ಕ ಸ್ವಸ್ಥಿತಿತ ಬ್ಯಾಲೆನ್ಸ್ ದ ಅಭ್ಯಾಸ ಮಲ್ಪುಲೆ. ಮಾಲಿಕಾದ ಕರ್ಮೇಂದ್ರಿಯದ ರೂಪಿ ಕರ್ಮಾಚಾರಿರ್ದ್ ಸೇವೆನ್ ದೆತೊನ್ಲೆ. ಮನಸ್ಸುರ್ದು ಕೇವಲ ಒರಿ ಬಾಬಾನ ವಿನಃ ಬೇತೆ ಏರ್ಲ ಇಜ್ಜಿ ಸ್ಮೃತಿ ಮರ್ಜಿ ಇಪ್ಪಡು. ಅಪಗ ಪನೊಡಾಪುನು ಕರ್ಮಾತೀತ ಸ್ಥಿತಿತ ಅನುಭವಿ ತಪಸ್ವಿ ಮೂರ್ತಿ. ಸ್ಲೋಗನ್: ಕಾರಣ ರೂಪಿ ನಕಾರಾತ್ಮಕತೆನ್ ಸಮಾಧಾನ ರೂಪದ ಸಕಾರಾತ್ಮಕತೆಯಾದ್ ಮಲ್ಪುಲೆ. ಅವ್ಯಕ್ತ ಸೈಲೆನ್ಸ್ದ ಮೂಲಕ ಡಬಲ್ ಲೈಟ್ ಪರಿಸ್ತಾ ಸ್ಥಿತಿತ ಅನುಭವ ಮಲ್ಪುಲೆ. ಪರಿಸ್ತಾ ಸ್ಥಿತಿತ ಅನುಭವ ಮಲ್ಪೆರೆ ಒವ್ವೇ ಪ್ರಕಾರದ ವ್ಯರ್ಥ ಅಂಚನೆ ನಕಾರಾತ್ಮಕ ಸಂಕಲ್ಪ ಪಾತೆರ ಬೊಕ್ಕ ಕರ್ಮೊರ್ದು ಮುಕ್ತಾಲೆ. ವ್ಯರ್ಥ ಬೊಕ್ಕ ನಕಾರಾತ್ಮಕ ಈ ಪುದೆ ಸದಾಕಾಲಗಾದ್ ಆಳವಾಯಿನ ಶಾಂತಿದ ಅನುಭವ ಮಲ್ಪೆರೆ ಬುಡ್ಪುಜಿ. ಇತ್ತೆ ವ್ಯರ್ಥ ಪುದೆರ್ದು ಸದಾ ಹಗುರಾದ್ ಡಬಲ್ ಲೈಟ್ ಪರಿಸ್ತಾ ಆಲೆ. ಅಚ್ಚಾ, ಓಂ ಶಾಂತಿ.